friends, welcome my YouTube channel. So it's a time 10 ಗಂಟೆ ಆತಂದೆ ಇನಿ ಐತಾರ ಯಾನ್ ಇನಿ ಕಟೀಲ್ ಪೋಂದಿಲ್ಲ ಕಟೀಲ್ ಕಾಲೇಜಿಗೆ ದೇ ಪಂಡ ಇನಿ ಐತಾರ ಇನಿ ಲಾಸ್ಟ್ ನುಡಿ ಹಬ್ಬ ಇನಿ ಅಲ್ತ ಭ್ರಮರ ಇಂಚರ ನುಡಿ ಹಬ್ಬ ಇನಿ ಲಾಸ್ಟ್ ಅಂಚದು ಎನ್ನ ಯಾನ್ ಒಂಜು ವರ್ಷ ಕಲ್ತದಿನ ಕಾಲೇಜ್ ಅಂಚೆ ಒಂಜಿ ಗಳಿಗೆ ಪೋದು ಬರ್ಕ ಅಂದಾಂಡ ಅಂಚೆನೆ ಇನಿ ಸುದೀಪ್ ಇನಿ ಬರ್ಯಾರ ಡೇಗ್ ದಾದನ ಗೊತ್ತಜ್ಜಿ ತಿಕ್ಕು ಯಾರ ಇಜ್ಜ ಗೊತ್ತಜ್ಜಿ ಸುದೀಪ್ ತಿಕ್ಕಂಡ ಏನೊಂದು ಸೆಲ್ಫಿ ದೆಪ್ಪನ ಅವಳು ಕಮ್ಮಿ ಜನ ಉಂಡ ರಶ್ ಉಂಡ ಪೂರ ಗೊತ್ತಜ್ಜಿ ನಂತು ಪೋದು ತೂಡು ಅಂಡ್ ಒಂಜಿ ಪಾತೆರ್ ಮಂಡಲಕ್ಕೆ ಏನೊಲ್ಲಿ ಅತ್ತ ಅಂದ ಅಂಡ ಅಂಚ ಪ್ಲ್ಯಾನ್ ಮಲ್ಪಂದನೆ ಇನ್ನು ಪಿದ್ದಾಡ್ದೀನಿ ಏನ ಫ್ರೆಂಡ್ ಎಲ್ಲ ಬರೋದಿಲ್ಲ ವೀಡಿಯೋಡು ಬರ್ತಂಡೆ ನಾನು ಒಟ್ಟಿಗೆ ವೀಡಿಯೋ ಮಲ್ಪೆ ಇಜಿಂಡ ನಾನು ಅಲ್ತ ಪೂರ ಏನು ಕಲ್ತ ದಿನ ಕಾಲೇಜ್ದ ಪೂರ ವೀಡಿಯೋ ಮಲ್ಪೆ ಅಲ್ತ ಸ್ಟೋರಿ ಪೂರ ಎನ್ನ ಪನ್ಪ್ಯಾನು ಅಂಚೆ ನೀಟುಲೆ ಮುರಳಿ ಪುಡುಪುಡದೆ ತಂದಿನ ಕೈ ಲಬ್ಬರ್ ಪಾಡ್ದಾನು ಔಟ್ಫಿಟ್ ಇಂಚುಂಡೆನ್ನ ವೈಟ್ ಕಲರ್ ಬೊಕ್ಕ ಗೋಲ್ಡನ್ ಕಲರ್ದ ಡಾಟ್ ಉಂಡು ಯಾನು ಪಿದ್ದಾಡ್ಗ ನಮ್ಮ ಸೊ ಇಲ್ಲಡ್ದು 10 ಗಂಟೆಗೆ ಪಿದ್ದಾಡ್ದಿನ ಅಲ್ಲ ಅವಳು ರೀಚ್ ಆತೀನಿ ಪತ್ತಾರೆ ಅನ್ನಾಗ ಬೊಕ್ಕ ಬಸ್ ಟ್ರಿಪ್ ಹೋದ್ನಾಗ ಅವಳು ಉಲ ಇಜಿಂಡ ದೇವಸ್ಥಾನದ ಎದುರುಡ್ದು ಗಾಡಿ ಪೋಂದು ನಾಂಡ ಅವಳು ಬ್ಲಾಕ್ ಹಾಕೊಂಡು ಬಂದು ಟರ್ನ್ ಅದು ಪೋಂತುಂಡು ಅಂಚೆ ನಡ್ಕೊಂಡು ಪೋಂತೆ ಒಂದು ಇಂಕ್ಲು ಯಾನು ಕಾಲೇಜಿಗೆ ಪೋನಾಗಲ್ಲ ಇಂಚಿದ್ದಾದೆ ಪೋಂತೆ ಬೊಕ್ಕ ಅವಳು ಫಂಕ್ಷನ್ದ ಹಿಂದೆಲ್ಲ ಅಲ್ಪನೆ ಎಂಟ್ರಿ ಇತ್ತು ಒಂದು ಟೆಂಪಲ್ ಇತ್ತು ಸೈಡ್ ನನ್ನ ಫ್ರೆಂಡ್ಗೋಸ್ಕರ ಕಾತೋ ಒಂದುಲ್ಲೆ ನನ್ನ ಫ್ರೆಂಡ್ ವೆಯ್ಟ್ ಮಾಡ್ಕೊಂಡಿದ್ದೆ ಮುಲ್ಪರ್ಜನ ಪೋವಂತೆ ನೀವು ಮಾತಾಡೋದು ನನಗೆ ಏನು ಮಾತಾಡಲಿ ಸರ್ ನೀವು ಮಾತಾಡಿದ್ಮೇಲೆ ನನಗೆ ಇವ್ರ ಥರ ಕನ್ನಡ ಮಾತಾಡೋಕ್ಕೂ ಬರಲ್ಲ ನಿಮ್ಮಷ್ಟು ಅದ್ಭುತವಾಗಿ ಮಾತಾಡಿದ್ರಿ ನೀವು ಮಾತಾಡಿದಂಥದ್ದು ಒಂದೊಂದು ಲೈನ್ ಬರೀ ಮಕ್ಕಳಿಗೆ ಮಾತಾಡೋದು ನಮಗೂ ಕೇಳೋದು ಭಾಳ ಸುಖವಾಗಿತ್ತು. ಥ್ಯಾಂಕ್ ಯು ಸೋ ಮಚ್. ಹಾಗೆ ಇಲ್ಲಿ ನನ್ನ ಸ್ವಾಗತ ಮಾಡೋಕ್ಕೆ ಬಂದಂಥವ್ರು ಎಲ್ಲಿದ್ದರು ಸೊ ಎನ್ನ ಫ್ರೆಂಡ್ಗೆ ಕಾತದ್ದು ಅಡೆ ಪೋನಾಗ 11 ಗಂಟೆ ಆತನು 10 ಬತ್ತಿನಾಲು ಬೊಕ್ಕ ಸುದೀಪ್ಲ ಪಿದ್ದಾಡ್ದಿತ್ತೇರು ಅಂಚೆ ಇಂಕ್ಲು ಕಾಲೇಜ್ದ ಗೇಟ್ ದಲ್ಪನೆ ಉಂತಿದೆ ಪಂಡ ಅಲ್ಪರ್ದ ಪಾಸ್ ಆಪೇರತ್ತ ಕೈ ತಳ್ಳುಡ್ದು ತೂಕ ಅಂದಾಂಡು ಪೂರ ಅಂಚಿ ಇತ್ತಿನೆಡ್ದ ಹತ್ರ ಸುದೀಪ್ಲ ಅಂಚಿ ಉಲ್ದಿತ್ತೇರು ಇಂಕ್ಲದ ಪಂಡ ಇಂಚಿ ಜನ ಇತ್ತಿದ್ದಾರೆ ಐಕೆ ಇಂಚಿ ಅಂತ ಅಂಡ್ ಅಂಚಿತ್ತೇರು ಬಟ್ ಕಾರು ಮಾತ್ರ ತುಯ್ಯಾರೆ ತಿಕ್ಕಿ ನಿಂಗೆ ಅರ್ನ ಮೋನೆ ತುಯ್ಯಾರೆ ತಿಕ್ಕದಿಜ್ಜಿ ಸುದೀಪ್ ಪೋಯ್ ಬೊಕ್ಕ ಅವ್ಲು ಜನನೇ ಇದ್ದಿ ಪೂರ ಸುದೀಪನ ತುಯ್ಯಾರನೆ ಬೈದ್ದೀನಿ ಅಂಚ ಬೊಕ್ಕ ಪ್ರೋಗ್ರಾಮ್ ಅದ ಕಂಟಿನ್ಯೂ ಆವಂತುಂಡು ಅಂಡ ಸುದೀಪ್ ಆರು ಪೋಯೇರು ಪ್ರೋಗ್ರಾಮ್ ಆತೀನಿ PU ಕಾಲೇಜ್ ಒಂದು PU ಕಾಲೇಜ್ ಎಂಟ್ರೆನ್ಸ್ ಸೊ ಅಲ್ತದ್ದು ಬಂದಾಗ ಪಿದೈ ಬತ್ನಾಗ 12 ಗಂಟೆ ಆದಿತ್ತು 12 ಆದಿತ್ತನು ಜೋರು ಬಡವಲ ಆದಿತ್ತನು ಓಕೆ ಎಂಕ್ಲು ಹೋಟೆಲ್ ಪೋಯ ನಕಲೆ ರೆಡ್ ಸ್ಪೂನ್ ಬರ್ತಂದೇರು ಯಾನು ಯೂಟ್ಯೂಬ್ ಪಾಡುವೆ ನಾನು ಎಡ್ಡ ಕಂಟೆಂಟ್ ಉಂದು ದಿಲ್ಕುಶ್ ತಿಂದರೆ ರೆಡ್ ಚಮಚ
మెల్ల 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 మళ్ళీ జీర్ణనే కనిపెట్టి ఓడు గుడించుకున్నాడు గుడించుకున్నాడు ನನ್ನ ಫ್ರೆಂಡ್ ಬಂದ್ಪುನಿ ಹೋಟೆಲ್ದಾಗ ರಡ್ಡ್ ಸ್ಪೂನ್ ಕೊದ್ದಿಪ್ಪುನ ಬೊಕ ಡಾಯ ವೇಸ್ಟ್ ಮಲ್ಪುನಿ ರಡ್ಡ್ ಸ್ಪೂನ್ನ ಯೂಸ್ ಮಲ್ಪೆ ಅಂದು ಫೇಮಸ್ ಅಂತ ಅದೇ ಸೊ ಇನ್ನಿತ್ತ ವಿಡಿಯೋ ಐತೆ ಫ್ರೆಂಡ್ಸ್. ಈ ವಿಡಿಯೋ ಇಷ್ಟ ಆದಿತ್ತಂದ್ರೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಕಮೆಂಟ್ ಮಲ್ಪನ ಮದ ಪೊರ್ಚಿ ಆಯ್ನಾತ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ ಯು.